ಕೊಳಕಿರುವತ್ತೂರು ಆನಂದರೆ ಆ ಎರ್ಲನ್ ಗಿಡಪನಂಚಿನ ಓಟಗಾರೆ. ಬಹುಶಃ 26 ವರ್ಷ ನಿರಂತರವಾದ ಕಂಬಳ ಕೂಟೋಡು ಮೇಡ್ಲು ಪಡೆಯೊಂದಿತ್ತದೆ. ಇನಿಲ ಮೇಡ್ಲು ಎತ್ತುಕೊರ್ನ ಅಂಚಿನ ಅಂಜಿ ಅಪ್ರತಿಮ ಓಟಗಾರ ಇತ್ತಂಡ ಅವು ಕೊಳಕ್ಕೆ ಇರುವತ್ತೂರು ಆನಂದರೇ ನಂಗೆ ಸಂತೋಷವನ್ನುಂಡು. ಇತ್ತನಾಗ ಮಾತ್ರ ನೀ ಚಪ್ಪಾಳೆ ತಟ್ಟದ ನೀವು ಅಭಿನಂದಿಸೋಡಣ್ಣ. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನಾರೆ. ವಿದ್ಯೆ ಕಲ್ತನೆ ಎತ್ತು ನನಗೆ ನೋಡ್ತಿ, ಬುದ್ಧಿಮತ್ತೆ ಎತ್ತದ ಮನ್ನ ಇನ್ಕೇಲ್ನೆ ಕಂಬಳಡು ಸಾಧನೆ ಮಲ್ಪೊಡು. ಇರುವತ್ತೂರು ಆನಂದ ನೋಡು, ಕಂಬಳ ಎಂಚೆ ಎರುಗಿಡಪ್ಪಡು, ವಾಯರ್ಕು ಎತ್ತು ಪೆಟ್ಟ ಹಾಕೊಡು, ಪೆಟ್ಟ ಹಾಕಂದ ಗಿಡದಲ ಬಹುಮಾನ ಎಂಚ ದೆಪ್ಪುಲಿನ ಬೊನ್ನ ಒಂಜಿ ಗುಟ್ಟು ಗೊತ್ತಿತ್ತಂದ ಅವು ಇರುವತ್ತೂರು ಆನಂದೆರಡ ಕರ್ನಾಟಕ ರಾಜ್ಯ ಸರ್ಕಾರ ಕೊಡಿನ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಈ ವರ್ಷ ನಾವರ್ದ ಮಲ್ಲ ವಿಭಾಗ ಇಲ್ಲ, ಬಲ್ಲ ಮಲ್ಲ ವಿಭಾಗ ಇಲ್ಲ, ಬಲದಲ್ಲಿ ವಿಭಾಗ ಇಲ್ಲ, ಗಿಡತ್ತು ಮೇಡ್ಲು ಪಡೆಯಿನಾರೆ.